ಕರಡಿ ಜೀರ್ಣೋದ್ಧರದ 5 ಬೊಕ್ಕೆ ಆನ ಸೈಯೋಡು ಬಂತು ನನ್ನ ಅಪೇಕ್ಷೆ ಅನ್ನ ಬಾಯಿಕೆ ಏಟಾವತಿಗೆ ಅಂಚೆ ಬನೋಡ್ತೇವೆ ಪ್ರಶ್ನೆ ತರಂತ ಯೋಚನೆ ಅಲ್ಲ ಪ್ರವೇಶಿಯರು ದಾದಾಕೆಂಡೆ ಕೊಡಮಂದ ಎಡೆ ಬನ್ನಗ ತೆಲ್ತೊಂದು ಬರ್ಪೆ ಫೋನಗ ದುಕ್ಕೊಡು ಪೋಪೆ ಬಂದು ಐಕ ಸರಿಯಾದ ಒಂದು ಸಿಂಪ್ಟಮ್ಲ ತೋಜಿಂಡಲ್ಪ ಇಂಜಿತನ ಮಸ್ತ್ ಉದಾಹರಣೆಲ್ಲ ನ್ಯಾಯಾಲಯೋಡ ಅಂದಿನ ವೈದ್ಯಕೀಯೋಡ ಒಂದಿನ ಈ ಕ್ಷೇತ್ರಡು ಆತಿನ ಉದಾಹರಣೆಗಳು ಮಸ್ತುಲ್ಲ ಒಂಜಿ ಬಾರಿ ದುಃಖದ ವಿಷಯ ಒಂಜಿ ಸಂದರ್ಭಡು ಮೂಜಿಲ ಕಳವಾಣ ನಾಲ್ಲ ಕಳವಾಣ ನಮ್ಮ ಕರಿನ ಎಪಿಸೋಡ್ ಪಂತ ಮೂಲು ಎಂಗಲ್ ನಿಗಲಿ ಒಂಜಿ ಕೋಟಿ ತೀರ್ಥ ಬಂದು ನೆನ್ ತೋಜವ ಒಂದಾದ ಬಂಡ ಬೈದೆರ್ಲು ಈ ಜಾಗಗ ಬರ್ಪಿನಂಚಿತ್ತಿನ ಪುರ್ತುಗ ಅಗಲ್ಲಿ ನೀರು ಸಿಕ್ಕದಜಿ ಆ ಪುರ್ತುರಗಲು ಈ ಪಾದೆಗ್ ಸುರಿಯ ಬಿಡ್ದು ಐಟ್ ನೀರು ಲಕ್ಕದು ಆ ನೀರನ್ನು ಪರ್ದು ಮೂಲ ನೆಲೆಯತ್ತೇರು ಪನ್ಪಿನಂಚಿತ್ತಿನ ನಂಬಿಕೆ ಐತ ಬಗ್ಗೆ ನನ್ನಾತ ವಿಚಾರ ಕೇನ್ಗ ನಮ್ಮದಾದ ಮಿತ್ ಕಲ್ಲ ಕಟ್ಟದನ ಅವು ನಮ್ಮ ಕಟ್ಟಿನ ಐಟ್ ತಿರ್ತದ ಆಯ್ತ ಆಳ ಆಯತನ್ ಆ ಕೆಸರ್ನ ಪೂರ ಕೈಟ್ ಒಪ್ಪಿನ ಕೊಟ್ರೆ ಪಾಡ್ದಿನಿಜ್ಜಿ ಮಲ್ದಿನಂಚಿತ್ತಿನ ವಿಚಾರ ಪಡ್ಡೆಟ್ಟದ ಜಯ ವಿಜಯ ಮೆಗ್ಗೆಬಲೆ ಅಗುಲು ನೆತ್ತ ಖರ್ಚಿನ ಕೊರ್ದುತ್ತೇರು ನಂಗೆ ಜಯ ವಿಜಯರು ಬೈದೆರ್ಲು ತಡ್ಸಲೆಪಿದಡಿ ಬೊಕ್ಕ ಅವಳು ಚೆಂಡದೊಂದು ಆಯ್ಕೊಳ್ಳಿ ಸೀದಾ ಎಡೆ ಬರ್ಪೇರು ಎಡೆ ಬತ್ತದ ಪ್ರಸಾದ ಪಾಡ್ನು ದೇಗಂದು ಕೋಲದಗಲೆಲ್ಲ ಗೊತ್ತುತ್ತ ನೈಜ ವಿಷಯ ಗೊತ್ತುಜ್ಜಿ ಯಾನವೇನು ಬುಡ್ಪ ಪಂಡ ಒಂದೊಂಜು ಪವಿತ್ರ ನೀರು ಕುದಿಗ್ರಾಮಗು ಆಧಾರವಾಯನ ಜಲ ಅಂಚಾದ ಭಾಗೀರಥಿ ಸಮಾನವಾಯನಂಜಿತನ ಈ ನೀರು ಪೇರೂರು ಕೈಲಕ್ಕ ಉರ್ಕೋಡು ನೀರು ದಿಂಜಿ ಲೆಕ್ಕ ದಿಂಜುಡು ಇಡೀ ಗ್ರಾಮಗು ನೀರ್ದ ಕ್ಷಾಮ ಬರ್ರೆ ಬಂದು ಬೈದೆರ್ಲೆಡೆ ಆ ನಟೊನಿ ಕೂಡಲೇ ಬೈದೆರ್ಲು ನುಡಿ ಕೊರ್ದು ಅಂಚನೆ ಗಂಧ ಬೊಕ ಪಿಂಗಾರ ಪಾಡುವೆರು ದರ್ಶನುಡು ಬನ್ನಗಲ ಎಡೆಗೆ ಬತ್ತೊಂದು ಆ ರೀತಿದ ನುಡಿನ ಕೊರ್ದು ಶ್ರೇಷ್ಠ ಇಡೀ ಗ್ರಾಮಗೂ ಒಂಜಿ ಪವಿತ್ರವಾಯನಂತಿನ ಉಗ್ಗೆಲು ನೀರ್ದ ಕ್ಷಾಮನೇ ಬರ್ರೆ ಬಂದು ಅಗುಲ್ಲ ಅಂಚನೆ ಗಂಧ ಪ್ರಸಾದ ಪಾಡ್ನ ಈ ಕ್ರಮನು ಏನಿಕಲ್ಲ ನಮ್ಮದಿ ಒಂದಲ್ಲ ಒಂದು ನೆಲಡ್ದೊಂಜಿ ಏತು ತಿರ್ತುಂಡು ನೆಟೆ ದಾಲ ಒಂಜಿ 3 ಫೀಟ್ ಉಪ್ಪು ರಡ್ಡರೆ 3 ಫೀಟ್ ಆತೆ ಒಂದು ವಾಕಾಲಗ್ಲ ಬಚ್ಚಂದಿನಂಚಿತ್ತಿನ ಒಗ್ಗೆ ನೆಟ ಕೈತಲ್ ಬನ್ಪುನಂಚಿನ ನೀರ್ದ ಹರಿವು ಪಂದಂಜಿ ತುದೆ ಬನ್ಪುನಂಡಲ ನೆಟ ಕೈತಲ್ ಗೊಂಜಿ ಎದ್ದೂರುಂಡು ತುದೆಕ್ ದೂರುಂಡು ನೆಟಪ್ಪನ ಕೈತಲ್ ತುದೆಕ್ ಸಾಧಾರಣ ಒಂಜಿ 700-800 ಕಿಲೋಮೀಟರ್ ಉಂಡು ಅಂದ ಬೇತೆ ಒಂಜಿ ನೀರ್ದ ಹರವು ಓಲೈಜಿ ನೆಟೆ ಓಲೈಜಿ ಅವು ಆತಾಯ್ತಾತೆ ಸ್ಥಿರವಾದ ಇಪ್ಪನಂಚಿತ್ತಿನ ಒಗ್ಗೆನು ಬೈದೆರ್ಲೆನ ಪ್ರತಿ ಒಂಜಿ ವಿಷಯಗಳ ಮುಲ್ತೊಡ್ದೆ ನೀರು ಕೊಣಪ್ಪಿ ಒಂದು ಜೀರ್ಣೋದ್ಧಾರ ದಾಲ ಕೊಟ್ರೆ ಕರ್ಬದ ವಸ್ತು ದಾಲೆ ಐತೆ ನನವರ ಮಲ್ಪೋಡಲ್ಲ ನಮ್ಮ ಜತ್ತದ ಕೈಟ್ ಕೆಸರು ಕಲೆ ಹೊಡಿಸುವೆ ಕೊಟ್ರೆ ಪಾಡ್ರೆ ಹೆಚ್ಚಿ ಯುಗ್ಗೆಲ್ದ ಶುದ್ಧಾಚಾರದ ವಿಚಾರ ಬಂದು ಬರ್ಪನಣ್ಣ ಶುದ್ಧಾಚಾರ ವಿಚಾರ ಪಂಡ ಪಿದಾಯ್ ದಗುಲು ನೆನ ಮುಟ್ಟರೆ ಬಲ್ಲಿ ಪ್ರಧಾನ ವಿಷಯವು ರಡ್ನದ ವಿಷಯ ಇತೆ ಪಿದಾಯದ ವಿಷಯ ಬತ್ತಿನ ವೈಜ್ಞಾನಿಕವಾದ ವಿಷಯ ಉಂಡುಡ್ಲ ಇಲ್ಲಡೆ ದೈವದೇವಿರುತ್ತಿನತೆ ದೈವದೇವರಿಗೆ ಅಶುದ್ಧ ಅವರ ಬಲ್ಲಿ ಪನ್ಪಿನ ಕ್ರಮಟು ಅಗಲೆ ಒಂದು ಪ್ರತ್ಯೇಕವಾದ ಕೋಣೆ ಕೊರ್ತೀನಿ ಮೂಲ ಇತ್ತೆ ಈ ಬೇಲೆ ಅವನಾಗ ಪಿದಾಯ ದೊಗುಲು ಮತ ಬರ್ಪೇರು ಅಗಲೆ ನೆತ್ತ ಬಗ್ಗೆದ ಅಲ ಗೊತ್ತುಜ್ಜಿ ಅಂಚಾದ ಅಗುಲು ನಾನು ಮುಟ್ರೆ ಬಲ್ಲಿ ಐತ ನೀರು ಕಲವರಲ್ಲಿ ಒಂಜಿ ನನೊಂಜಿ ಆಮೆ ಸುತಿಕದಗುಲ್ಲ ಆ ಪುರ್ತುಡು ನಾನು ಮುಟ್ಟರೆ ಬಲ್ಲಿ ಅವು ರಡ್ಡು ವಿಷಯನು ಅತೀ ಜಾಗ್ರತೆಡು ನಮ್ಮ ದಿವಣ್ಣಂದಾಂಡ ಐತ ಒಂಜಿ ಪವಿತ್ರತೆಯನ್ನು ಒರಿಯರೆ ಸಾಧ್ಯ ಉಂಡು ಎಂಕಲಿಗಿನ ನಂಬಿಕೆದಾದ ಪಂಡ ಬೈದೆರ್ಲು ಬೊಕ್ಕ ಕೊಡಮಂತೆ ಒಟ್ಟಾದ ಗಂಧ ಕೊರ್ತೀರು ಮಿತ್ತಿಗೆ ನೆಟ್ಟು ಶ್ರೇಷ್ಠ ಆಪುಣು ನನ್ನ ನೀರು ಆಜೂಜಿ ಪನ್ಪಿನಂಚಿತ್ತಿನ ಒಂಜಿ ನುಡಿನ ಕೊರ್ತೀರು ಆ ಪ್ರಕಾರ ಮಲ್ತ ಕೊರಿಯರಡ ಅವು ಬಂದು ಆಸೆ ಒಂದು ನೀರಿನ ಒಯ್ಕುಬುರ ಉಪಯೋಗ ಅಲ್ಪರು ಒಯ್ಕುಬುರ ಗಲಸೊಂದುಲ್ಲೇರಿ ನೀರು ಅಲ್ಪ ದೆಕ್ಕುನೇಕ್ ಅಭಿಷೇಕಗು ಬೊಕ್ಕ ದರ್ಶನದಗುಲು ಮೀ ಪುಂಡ ಮೀ ಒಲ ಐಕ್ ಮಾತ ಉಪಯೋಗ ಮಲ್ತಂಬೆ ಮೂಲೆ ಮೀಪಿನ ಗರಡಿದ ಏನಪರ ವಿಚಾರ ಬೈದರ್ಲೆಗ್ಲ ಕೊಡಮಂದ ಐತೆ ಅಲ್ತೆ ನೀರು ಕೊಣಪಿ ಇತ್ತೆ ನಮ್ಮ ಒಂಜಿ ಪಿದಾಡೊಂದು ಬೇತೆ ಉಗ್ಗಿಯಲ್ ಮಲ್ದ ಅನುಕೂಲ ಆಪುಣು ಬಂದು ಐಕೆ ನಲ್ಲಿ ನೀರ್ದ ವ್ಯವಸ್ಥೆ ಪೂರ ಮಲ್ದ ಒಂದೇನು ಪೂರ ಐಕೆ ಉಪಯೋಗ ಮಲ್ತಂಬ ತೀರ್ಥ ಸ್ವರೂಪವಾದ್ಲು ನೀನು ಗೆತೊನೊಂದುಲ್ಲೇರು ಊರ್ದಾಗಲೆಗ್ಲ ಪಟ್ಟೊಂದುಲ್ಲೇರು ಮಸ್ತ್ ಮಾಹಿತಿ ಕೊರಿಯಾರ ಈ ಕ್ಷೇತ್ರದಲ್ಲಿ ಆರಾಧನೆದ ಬಗ್ಗೆ ಬಂದ್ಪುನಂಡ ಅಂದ ಈತ ಎಂಚಕೆಂಡ ಈ ದೈವಾರಾಧನೆಡು ಬಾರಿ ಒಂಜಿ ಪ್ರಧಾನವಾಯಿನ ಒಂಚಿನ ವಿಚಾರ ಪಂಡ 4 ರೂಪುಡು ದೈವಾಯಿನ ಉದಾಹರಣೆ ಉಂಡು ಒಂಜಿ ಪುರಾಣದ ದೈವಲು ಪುರಾಣೋಡು ಬೈತೀನಿ ಒಂಜಿ ದೇವರನ್ನ ಶಾಪೋಡು ಬೈತೀನಿ ಅಂಚಿತನ ದೈವಲು
ಒಂಜಿ ಮಾನವ ಜೀವಿಯಾದ ಇತ್ತೊಂದು ಬೊಕ್ಕ ದೈವಾಯಿನಿ ಐಕ್ ಉದಾಹರಣೆ ಕೊಡ್ತಾತುಂಡು ನಮ್ಮಡ ಅಪಗದಾರಗ ದೇವಪುಂಜ ಕೋಟಿ ಚೆನ್ನೆ ಅನ್ನ ಐಡ್ದು ಬೊಕ್ಕ ಗಟ್ಟಗೂ ಜನಕ್ಕಲು ತುಂಬ ಮುಲ್ತು ಪೋಂತಿರ ಹಾಗೆಲ್ಲ ಬೇರೆ ಬಸ್ಸೊಂದು ಬೈದಿನ ಕೆಲವು ದೈವಲು ಇಲ್ಲ ನಾಲ್ಕು ದೈವಲು ಇಲ್ಲ ನಮ್ಮದೊಂದು ತಪ್ಪು ಅಭಿಪ್ರಾಯ ಉಂಟು ಎಂಚಕೆಂಡ ಶೆಟ್ರು ಆರಾಧನೆ ಮಲ್ಪನ ಕೊಡಮಂದಾಗ ಶೆಟ್ರಿಗೆ ಅಂಚತ್ತೆ ಬೆಲ್ಲವಾಸ ಆರಾಧನೆ ಮಲ್ಪನ ದೈವ ಬೆಲ್ಲವಾಸ ಹತ್ತು ಮೊಗ್ಗೇರ್ಲು ಆರಾಧನೆ ಮಲ್ಪನ ದೈವ ಮೊಗ್ಗೇರ್ಲು ಅಂಚತ್ತೆ ಅಗುಲು ಅಗುಲು ಆರಾಧನೆ ಮಲ್ಪನು ಕೊಡಮಂದ ಇಡೀ ಗ್ರಾಮದ ದೈವ ಬೈದೆರ್ಲು ಇಡೀ ಗ್ರಾಮದ ದೈವ ಅಂಚನೆ ಮುಗ್ಗೆರ್ಲು ಇಡೀ ದೈವದ ಈ ಗ್ರಾಮದ ದೈವಲು ಒಂದು ಪ್ರಧಾನವಾದ ವಿಷಯ ಅಪ್ಪಣ ಮುಲ್ತ ಆಚಾರ ವಿಚಾರ ಎಂಚಕೆಂಡ ಕೊಡಮಂದಾಯ ಕುಕೇನಂದಾಯ ಪುರ ಪೇರು ಕೊಂಡ ಪರಂದು ಪಂಚಗಜ್ಜೆ ಸುರುಟು ಇಡೇ ಪ್ರವೇಶ ಅವಳು ಸುರುಟು ಇಡೇ ಪ್ರವೇಶ ಅವಳು ದೇಗನಂಬೆ ಪುರಾಣ ದೈವ ಐದು ಪಕ್ಕ ಅಡೇಗ ಬೋಡು ಕೆಲವರಡ ಪಂಡವಂತ ವಿತಂಡ ಪಾತೇರುವೇರು ಮಣಿಪುನುಜಿನಮ ಅವು ಕೋಟಿ ಚೆನ್ನೈರು ಮನುಷ್ಯರಾದ ಬೊಕ್ಕ ದೈವಾಯಿನಿ ಹಬ್ಬಗದಾರಗ ಮನುಷ್ಯತ್ವದ ಬೊಕ್ಕ ದೈವಾಯಿನಿ ದೇವಪೂಂಜೆ ಮನುಷ್ಯ ಆದ ಬೊಕ್ಕ ದೈವಾಯಿನಿ ಹೊರಪಡುತ್ತೊಂದು ಐನಟ ಹತ್ರ ಇಡೇ ಬತ್ತದ ಬರ್ಪಿನ ಒಂದು ಪ್ರಧಾನ ವಿಷಯ ಒಂಚ್ ಎರಡನೇದ ವಿಷಯ ದೈವೊಳ್ಳ ಶಕ್ತಿ ಉಂಡು ನಮ್ಮಡ ಭಕ್ತಿ ಬೋಡು ನಮ್ಮಡ ಭಕ್ತಿ ಇಚ್ಚಿ ನಮ್ಮ ಕಾಟಾಚಾರಗೂ ದೈವಸ್ಥಾನ ಬರಪ ಅವು ಅವರೇ ಬಲ್ಲಿ ಕಣ್ಣಡು ಕೈ ನೀರು ಜಪಡಾದ ಕಣ್ಣು ನೀರು ಜಪಡಾದ ನಮ್ಮ ಕಷ್ಟನು ದೇವರ ನಿವೇದನ ದೈವಡ ನಿವೇದನ ಮಲ್ತಂಡ ಆ ದೈವಲ್ ನಮ್ಮನ್ನು ಪಾರ ಮಲ್ಪೇರು ನಂಗೆ ಬೋಡುತ್ತಿನ ಚಿತ್ರ ಅನುಗ್ರಹ ಮಲ್ಪೇರು ಅನುಗ್ರಹ ಮಲ್ಪರಾಗಲೇ ಕಾರಣನೇ ವಿಷ್ಣುಮೂರ್ತಿ ದೇವಿಯರು ವಿಷ್ಣುಮೂರ್ತಿ ದೇವಿಯರು ಎತ್ತರದ ಗದ್ದಿಗೆ ತಂದು ಈ ದೈವಲೇನು ಪೂರ ಪೊರ್ಲು ನಡಪುಡುವರು ಅಂಚಾದ ನಮ್ಮ ದಾನಿ ಕೊರ್ಪ ಪಂಪಿನ ಮುಖ್ಯ ಇಲ್ಲ ನಮ್ಮ ಹೃದಯಡು ದಾನಿ ಕೊರ್ಪ ಅಂಪಿನ ಭಾರಿ ಮುಖ್ಯ ನಮ್ಮ ಆಚಾರ ವಿಚಾರ ಬಂದಾಗ ಪಿತೃ ಆರಾಧನೆ ಪ್ರಧಾನ ಐದು ಪಕ್ಕ ದೈವಾರಾಧನೆ ಐದು ಪಕ್ಕ ದೇವಾರಾಧನೆ ಪಿತೃ ಆರಾಧನೆಯ ನಿಜವಾದ ಭಾರಿ ಪೊರ್ಲು ಆ ಕುಲ ಆರಾಧನೆ ಮಲ್ಪನ ಭಾರಿ ಶ್ರೇಷ್ಠ ಆಗಲ್ಲ ಆಶೀರ್ವಾದ ನಂಗೆ ಬಡೋಡು ಅಂಚಾದ ಆ ಶಕ್ತಿಲ್ಲ ನಮ್ಮ ಮಧ್ಯೆ ಒಂದು ವಿಶೇಷವಾದ ಕಂಪನ ಉಂಡು ಆ ಕಂಪನ ಇನ್ನು ಕೆಲಸ ಮಲ್ಪನು ನಮ್ಮ ಭಕ್ತಿ ಹೆಸರಾದ ಭಕ್ತಿ ಶ್ರದ್ಧೆನು ನಮ್ಮ ದೇವನು ಒಂದು ಅತಿ ಮುಖ್ಯ ಈ ಊರ್ದ ಇಜಿಂದ ಓಯ್ ದೇವಸ್ಥಾನ ಗಾವಡ್ ದೈವಸ್ಥಾನ ಗಾವಡ್ ಒಂಜಿ ಭಕ್ತಿರ್ ಬರೋಡು ಬಂದಾಂಡ ಅಗಲು ಆ ಭಾವನೆ ದೀವನ್ ಬರೋಡು ಬೊಕಾಗಲ ಆಚಾರ ವಿಚಾರ ಇಂಚ ಬೊಕಾಗಲು ಪಾಡ್ನಂಚಿನ ಕುಂಟಂಗಿದ ಬಗ್ಗೆ ಪಂಡ ಇತ್ತಪ್ಪ ಕುಂಟಂಗಿದ ಬಗ್ಗೆ ಎಲ್ಲ ಪಂಡ್ರಂಡು ನಮ್ಮ ದೇವಸ್ಥಾನಗೂ ಬಂದಾಗ ಯಾನೇನಿ ವಿಷ್ಣುಮೂರ್ತಿ ದೇವಸ್ಥಾನಕ್ಕೆ ಹೋಗ್ಪ ಎರಡು ತಾರೆ ದರ್ತು ಬರ್ಪೆ ಆ ತಾರೆ ದರ್ಪುನು ಅಂತಿನ ದುಂಬದ ಶಬ್ದ ಹಣ್ಣಕಾಯಿ ಮಂತ ಬರ್ಪೆ ಅಂತಿನ ಭಾರಿ ಪುರ್ಲದ ಪದ ನಮ್ಮ ಹಣ್ಣಕಾಯಿ ದೇವರೇ ಬೋಡ ಬುಡ್ಚಿ ನಮ್ಮ ಕೊರನೆ ಪಂಚಗಜ್ಜೆ ಅರೆ ಬೋಡ ಬುಡ್ಚಿ ಆರವೇನು ತೂಪೇರು ದೇವರನ ದೈವಲ್ನ ಸ್ವಭಾವದಾದ ಬಂಡ ಅವೇನು ಆ ಶಕ್ತಿಲಿನ ಅಗ್ರಾಣಿ ಸೌನಗುರು ಅವೇನು ಪ್ರಸಾದ ರೂಪ ನಂಗೆ ಕೊರ್ಪೇನು ಇನ್ನು ಪಿತೃಗೆ ನಮ್ಮ ನಾಲ್ ಅಗೆಲು ಪಡುವ ಅಗೆಲು ಪಾಡಿ ಕೂಡಲೇ ಆ ಅಗೆಲ್ನ ಅಗಲು ತಿನ್ಪುಜೇರು ಅಗಲು ಅಗಲ್ನ ದಿವ್ಯ ದೃಷ್ಟಿ ತುಪ್ಪಿರು ಅಗ್ರಾಣಿ ಸೌನು ಅಗ್ರಾಣಿ ಸದ ನಂಗೆ ಬಿಡ್ಪೇರು ಅಂಚ ನಮ್ಮ ಕಣಪಿನ ವಿಚಾರಲು ಕ್ರಮ ಉಂಡು ವಿಷ್ಣುಮೂರ್ತಿ ದೇವಸ್ಥಾನ ಗಂಡ ವವಾನ ಮಂದ ಪೂಜೆ ಪೂಕೊಂಡುಂಡು ಕೆಂಪು ಪೂವಲು ವರ್ಜ್ಯ ಅಂಚ ಮತ ಕೆಲ ಉಂಡು ನಮ್ಮ ಕಣಪಿನ ಪೂಲ ನಮ್ಮ ಕಣಪಿನ ಹಣ್ಣಕಾಯಿ ಭಕ್ತಿ ಬಾವುಡು ನಮ್ಮ ಏರು ಕೊರ್ತಾರೆ ಏರು ಕೊರನೆ ಭೂಮಿಡು ಬಲಿದ್ರೆ ಒಂದೇ ನೀರಿಗೆ ಅರ್ಪಣೆ ಮಲ್ದು ಎಂಕಲ್ ತಿನ್ನೊಂದಿಲ್ಲ ಪಂಪಿನಂಚಿತ್ತಿನ ಆ ಭಾವನೆ ನಂಗೆ ಬೋಡು ಒಂದು ಅತಿ ಮುಖ್ಯವಾಯಿನಂಚಿತ್ತಿನ ವಿಚಾರ ನಮ್ಮಡ ಅವುಜ್ ಬೊಕ್ಕ ನಮ್ಮ ಒಂಜಿ ಪರಂಪರೆ ಏನಿತ್ತೆ ಕೋಲದವಲು ತುಣುಂದಾಂಡ ಒಂಜಿ ನಲ್ಪ ಮಿತ್ತದಗಲು ಉಲ್ಲೇರು 5 ವರ್ಷದಗಲು ಮಜಾ ಮಲ್ತೊಂದು ಒಪ್ಪೇರು ಅಗಲೆಗ್ಲ ಆ ಭಕ್ತಿ ಬರೋಡು ಅಗಲ್ನ ಸಹಕಾರ ಬೋಡೇ ಬೋಡು ಅಗಲು ಎಡ್ಡ ರೀತಿಡು ಬೆನೋಡು ಅಂಚನೆ ಒಂಜಿ ಪೊರ್ತು ಬರ್ತದ ಮುಲ್ಪ ಕೈ ಮುಗಿದು ಆ ದೇವರನ್ನ ಗಂಧ ಪಡಮಿನಂಚಿತ್ತಿನ ಒಂಜಿ ಶಕ್ತಿ ಬೋಡು ಅಂಚಿತ್ತಿನ ಭಾವನೆ ಇನ್ನು ಮಾತೆರೆಗಲ ಬರೋಡು ಊರ್ದ ದೈವ ದೇವಿಯರ್ನ ಕೆಲಸದ ಮಧ್ಯಡು ಬೇತೆ ಹೋಗಿ ಕೆಲಸಲ ನಗಣ್ಯ ನಂಗೆ ಒಂದೇ ಮುಖ್ಯ ಒರೆ ದುಂಬು ಬರ್ಬೇಡ ಆ ದುಂಬು ಬರ್ಪಿನಾಗ ಸಹಕಾರ ಕೊರನೊಂದಂಡ ನನ್ನಾತ ಕೆಲಸ ಮಲ್ಪರ ಸಾಧ್ಯ ಇಜುಡ ಒಂದು ಬುಡ್ಚಿ ನಾನು
ಬುಡ್ತನಾತ್ ಮಲ್ತೆ ಯಾನು ಅನ್ಪಿನ ಪಂಡ ಈ ಸೋಷಲ್ ವರ್ಕ್ ಸಮಾಜ ಸೇವೆಗಳ ಒಂಜಿ ಲಿಮಿಟ್ ಉಂಡು. ಆ ಲಿಮಿಟ್ ಮೀರಿ ಕೊಡ್ಲೆ ಬಂಗ ಹಾಪುಂಡು ಅಂಚಾದ ಇಡೀ ಊರು ಸಹಕಾರ ಕೊರೊಂಡಂದಾಂಡ ಕೆಲಸ ಮಲ್ಪರು ಎನ್ನ ಮೂಲ ಗರಡಿಡ ಸಮಸ್ಯೆ ಏನಕ್ಕೆಂಡ ದೈವಳ್ಳ ಪಾತ್ರೆಡೆ ಅನ್ವರೀಯ ಪಾತೆರೆಲ್ಲ ಬಂಗ ಮಾತೆರೆ ಬಂಗ ಒರಿ ಒಂಚು ಚುಚುರಿ ವೈ ಬಾಡಿಯರಡ ಕೆಲಸ ಸುಲಭ ಆಪುಂಡು. ಈತ ದೈವ ಎಂಕ ನುಡಿ ಕೊರನಾಗ ಈ ತಡ ಈ ಪನಲ್ಲಿ ಎಂಕೆಲೆಗೆ ಆರ್ಬೋಡು ಆರ್ನ ಆರೋಗ್ಯನ ಸರಿ ಮಲ್ತು ಕೊರಲ್ಲ ಅಂದ ಈ ಪಂಡ್ಲಡ ಐಕೆ ಬೆಲೆ ಜಾಸ್ತಿ ಅವು ನಮ್ಮ ಊರ್ಡು ಕಮ್ಮಿಂಡು ವಂಚಿ ಬೊಕ್ಕ ಇನ್ನು ಓಲು ಪೊಂಡಲ ಬರ್ಮೋಡ ನಮ್ಮ ದೇವಸ್ಥಾನ ಬಂದಾಗ ಆಚಾರ ವಿಚಾರ ಸಂಹಿತೆ ವಸ್ತ್ರ ಸಂಹಿತೆ ಎಂದು ಕೊಡ್ತೇವೆ. ಒಂಜಿ ಮುಂಡು ವೇಸ್ಟ್ ತೋತೊಮ್ಮೆ ನಾನೊಂಜಿ ಅಂಗಿ ಪಾಡೊಂದು ಪ್ಯಾಂಟ್ ಪಾಡೋಲಿ ಜೀನ್ಸ್ ಅತ್ತು ಪರಿದಿನ ಜೀನ್ಸ್ ಅತ್ತು ಆ ಅಂಗಿಲ ಎಡ್ಡೆ ಕಲರ್ ಬೋಡು ವೈಟ್ ಕಲರ್ ಅವಲಿ ಬಣ್ಣದತ್ತ ನೀಲಿ ಕಲರ್ ಅವಲಿ ಅಥವಾ ಕೇಸರಿ ಕಲರ್ ಅವಲಿ ಇಂಚಿತನ ಬೆತೆ ಬಣ್ಣ ಮಿಕ್ಸ್ ಬಣ್ಣ ಉಪ್ಪರಬಲ್ಲೆ ಚಿತ್ರದ ಉಪ್ಪರಬಲ್ಲೆ ಪೊಂಜವು ಸಾರಿ ತೊತ್ತೋಲಿ ಒರಿದಿನಗಲು ಚೂಡಿದಾರ್ ಪಾಡೋಲಿ ಅಂಡ ಅರ್ಧ ಪ್ಯಾಂಟ್ ಪಾಡ್ರೆ ಪ್ಯಾಂಟ್ ಟೀ ಶರ್ಟ್ ಪಾಡೊಂದು ದೇವಸ್ಥಾನ ಬರಲಿ ಜೀನ್ಸು ಪಕ್ಕ ಟೀ ಶರ್ಟ್ ಅವರು ನಡ್ಲ ನಮ್ಮ ಉಡುಗೆ ಅತ್ತ ಅವೇ ನಮ್ಮ ಕಂಪ್ಲೀಟ್ ಸಂಪೂರ್ಣವಾದ ಬುಡೋಡು ಪನ್ಪಿನಂಚಿತ್ತಿನ ವಿಚಾರ ವಸ್ತ್ರ ಸಂಹಿತದ ಬಗ್ಗೆಲ್ಲ ಜಾಗ್ರತೆ ಕೊಡು ಎಂಕ್ಲೊಂದು ಪ್ರಸಾದಕ್ಕೆ ತೊಗೊಂಡ ಪುಗ್ಗೆಲ್ಡಿ ಶಾಲೆ ಉಂಡಡ ಮುಂಡಸ್ ಕಟ್ಟೊಂಡೆ ಬಂತೇವೆ ಬೇಗಿಕೆಂಡ ನಮ್ಮ ತರಕುಚಲೈಕ ಬೂರ್ರೆಬಲ್ಲಿ ಮುಂಡಾಸ್ ಕಟ್ಟೊಂಡ ಪರಿಪುರ್ಲು ಅಂಚಿತ್ತಿನ ಕಾರ್ಯಕ್ರಮ ಮತ ಉಲ್ಲ ಅವೇ ನಮ್ಮ ಅಳವಡಿಸಂಡ ಹೊರಲಾಪುಣ ಅನ್ಪಿನ ವಿಚಾರ ಇಡೀ ಗರಡಿದ ಬಗ್ಗೆ ಈತ ಮಾಹಿತಿ ಕೊರಿಯಾರ ಇದೇ ಕಡೆ ತರಡ್ ಈ ಆರಾಧನೆದ ಬಗ್ಗೆ ಇದಿನ ನಮ್ಮ ಸಂಸ್ಕೃತಿ ನಮ್ಮ ಎಂಚ ಒರಿಪೋ ನೋಡು ಬಂದು ಕೇಂದ್ರ ಎರಡು ಪಾತ್ರೆಗಳು ಬಂದ್ಪರಡ ಪಂಡ ಈ ಆರಾಧನದ ವಿಚಾರ ಎಲ್ಲಡ ಪುಟ್ಟಳು ಎಲ್ಲಡ ನಮ್ಮ ಲಕ್ಕಿ ಕೂಡಲೇ ಸರಕು ಮೇಕ್ ಮೀದು ನಮ್ಮ ಪೂರ ಕೆಲಸ ಆಗ್ಬೇಕ ದೇವರಿಗೊಂಜಿ ದೀಪಿನ ಪದ್ಧತಿ ನಮ್ಮ ದೀವ ನೋಡಿ ಅವು ಮಸ್ತ್ ಎಲ್ಲಡಿನಿ ಕಮ್ಮಿ ಆತನು ದೇವರಿಗೆ ದೀವಂಡ ಅದಾಗ ಅವೇನು ಮಾತ ತೂಪೇರು ದೂದೊಂಜಿ ಕೈ ಮುಗ್ಗಿಂಡ ಬಾರಿ ಪುರ್ಲು ಸಾಧ್ಯ ತಂಡ ಆರತಿ ಮಲ್ತದ ನಮ್ಮ ಇತ್ತಿನ ಪೂಕಲೇನು ಕೊರಲಿ ಪೂ ಇಜ್ಜಿಂದಂಡ ಪೂತ ಪತ್ರೆ ಇರೆ ಅವೇನು ಕೊರಡಲ್ಲ ದೇವರಿಗೆ ಯಾವುದು ಆ ಎಲ್ಲಡು ಆ ಒಂಜಿ ಭಕ್ತಿ ಪುಟ್ಟುಡು ಆಯಾಯ ಪರ್ಬನು ಪೊರ್ಲುಡು ಆಚರಣೆ ಮಲ್ಪುಡು ಪರ್ಬ ಆಚರಣೆ ಮಲ್ಪನಾಗ ಪರ್ಬ ಗೌಜಿಯಗೆಂಡ ಪರ್ಬದಾನಿ ಮಾಮೂಲಿ ಎತ್ತಿ ಯಾ ಬಂಡೆ ಎಂಕ ಮಾಮೂಲಿ ಎತ್ತು ಬಂಡೆ ಎಂಕ ಮಾಮೂಲಿ ಎತ್ತು ಆಟಿ ಅಮಾವಾಸ್ಯನ ಶುದ್ಧೆಡು ಮಲ್ಪುಡು ಏಕ ಕ್ರಮ ಉಂಡು ಅವು ಆಯ್ಬೇಕ ಅಷ್ಟಮಿ ಆ ಒಂಜಿ ಪೇರು ಅಡ್ಡೆ ಮಲ್ಪನ ಕ್ರಮ ಭಾರಿ ಪೊರ್ಲು ಅವೇನು ದೇವರ ದೀಪ ಆಟಿಡು ಕ್ಯಾನದ ಪುಂಡಿ ಮಲ್ಪುವ ಕ್ಯಾನದ ಪುಂಡಿ ಮಲ್ಪದ ಅಟ್ಟೋಡು ದೀಪ ಅದಾಗ ನಮ್ಮ ಅಟ್ಟ ಪೂರ ಕೊಡ್ತದ ಆಪಣು ಜೋಕ್ಲಿ ಅನ್ನೋ ಒಂದು ಎಂಚಿನ ಮಾತು ವಿಷಯ ಅದಾಗ ರಡ್ಡು ಪಾತೆರ ಪನುಡು ಒಂದೇಗ ಅಟ್ಟೋಡು ದೀನಿ ಆಯ್ತು ವಿಷಯದಾದ ಅವೇನು ಪೂರ ಪನುಡು ಆಟಿಡ್ ನಮ್ಮ ಮಲ್ಪನ ಪತ್ರಡ್ಡದ ಮೌಲ್ಯನ ಪನುಡು ಅಷ್ಟೇ ಮೇಯ್ಬೇಕ ಚೌತಿ ಲಂಚನೆ ಎಂಕಲ್ತೆ ಈ ಮೂಲಂಜಿ ಸಾರ್ವಜನಿಕ ಗಣಹೋಮ ಮಲ್ಪುವ ಹಿಡಿದ್ಬೇಕ ಎಲ್ಲಡಕೋದು ಪೂಜೆ ದೈವಲೆ ಪೂಜೆ ಗಣಪತಿ ಪೂಜೆ ನಾನು ಪೂರ ನಮ್ಮ ಮಲ್ಪುವ ಹಿಡಿದ್ಬೇಕ ದೀಪಾವಳಿ ಈ ದೀಪಾವಳಿ ಲಂಚನೆ ಭಾರಿ ಪೊರ್ಲುಡು ಮಲ್ಪುಡು ಕಂಡೋಗ ದೀಪಿನೇನು ಭಾರಿ ಶ್ರದ್ಧೆಡು ದೀವಡು ಬಲೀಂದ್ರ ಮಹಾರಾಜೆ ಚೌತಿದ ಪುರ್ತುಡು ಆಯನ ಜನಕ್ಲೆನ್ ಪುರ ಭೂಮಿ ಕಡಪುಡುವೆ ಹೊರಪೋದು ತೂದು ಬಲ್ಲೆ ಬುಲೆ ಸಾಲೆ ಹೆಂಚೊಂಡು ಆಗಲೇ ಅನುಗ್ರಹ ಮಲ್ತು ಬಲ್ಲೆನು ಆಯ ಪರ್ಬದದ ಬತ್ತಿನದಾಗ ಆಯನ ನಮ್ಮ ಲೆಪ್ಪುವ ಆಯನ ಸರ್ಪನ ವಿಚಾರ ಗೊತ್ತುಂಡು ಓ ಬಲೀಂದ್ರ ಮೂಜಿ ದಿನದ ಬಲಿಬಲ್ಲ ಪೊಲಿ ಕಾನಾಲ ಪೊಲ್ಸರ ಪೊಲಿ ಪಂಡ ರಿಚ್ನೆಸ್ ಸಂಪತ್ತು ಪೊಲ್ಸರ ಸಂಪತ್ತಿತ್ತನೇ ಪೊಲ್ಸರೆ ಕೂ ಬಂದ ಆಯನ ಮೂಜಿ ಸರಿ ಲೆಪ್ಪುವ ಇನ್ನು ಕೂ ಪಾಡ್ರೆಗೆ ನಂಗೆ ನಾಚಿಕೆ ಅಪ್ಪು ಯಾನು ಬಲೀಂದ್ರನ್ ಲೆಪ್ಪುವೆ ಬಲೀಂದ್ರ ದೀಪದೀದು ಬಲೀಂದ್ರನ್ ಲೆಪ್ಪುವೆ ದಪ್ಪನಗ ಇನ್ನು ದಪ್ಪರ ಎರಲೇ ಎರಲು ಇತ್ತಂಡಲ್ಲ ಹೊರಲ್ ಬಾಡ್ರೆ ನಾಚಿಕೆ ಅಪ್ಪು ಜನಕ್ಲೆಗೆ ಒಂದು ಮಾತ ಪದ್ಧತಿ ತುಂಬದ ಪದ್ಧತಿರು ಪೋವೊಂದಿಲ್ಲ ಅಂಚಾದ ನಿಜವಾದ ದೀಪಾವಳಿ 5 ದಿನದ ಬರ್ಬ ಒಂಜಿ ದಿನದ ಬರ್ಬತ್ತು 5 ದಿನ ನೀರು ದಿಂಜಾನ ಒಂದು ದಿನ ನೀರು ಮೀಪಿನ ಒಂಜಿ ದಿನ ತಿಥಿಕ್ಲೆಡೆ ವ್ಯತ್ಯಾಸ ಹಾಕೊಂಡು 5 ಪಕ್ಕ ನಮ್ಮ ಪೂ ಪೆಜ್ಜುನು 5 ಪಕ್ಕ ನಮ್ಮ ಭೂಮಿಗೆ ದೀಪಿನಿ 5 ಪಕ್ಕ ಧಾನ್ಯಗೆ ನಮ್ಮ ದೀಪಿನಿ ಹರಿವಾಣಡು ಮನದಾನಿ ಪೆತ್ತಲೆಗೆ ಪೆತ್ತಲನ್ನು ಪುರ ದಿಕ್ಕದು ಐಕಲೆ ಮತ್ತು ಪೂಮಾಲೆ ಪಾಡ್ದು
ಅವೆಂದೆಕ್ಕನು ಐತ ಮನದಾನೆ ದುಂಬದ ಕಾಲುಡು ಯಮಧರ್ಮರಾಯಿ ಯಮುನೆ ತನ್ನ ತಂಗಿನ ಇಲ್ಲ ಗೌರಪೆಗೆ ಯಮಧರ್ಮರಾಯಿ ಆಲಾಯ ಒಡುತ್ತಿನ ಸನ್ಮಾನ ಮಲ್ತದು ಒಡುತ್ತಿನ ಒಣಸು ಮತ ಕೊರತು ಆಯ ಅಲೆಗದಾಲ ಹುಡುಗರ ಕೊರಪೆ ಅಂಚ ಐನ ದಿನದ ದೀಪಾವಳಿ ಬರ್ಪ ಒಂದು ಮಾತ ಒಂಜಿ ಕ್ರಮ ಬೊಕ್ಕ ಬೂತಲೆಗೆ ತಂಬಿಲ ಮಲ್ಪುನಲ್ಲ ಪತ್ತನಾಜದ ದುಂಬೆ ಮಲ್ಪೋಡು ಪತ್ತನಾಜೆ ಹಿಡಿದು ಬೊಕ್ಕ ಮಲ್ಪುನ ತಂಬಿಲ ಉಂಡು ಕೆಲವು ಮಲ್ಪರ ಬಲ್ಲಿ ಪತ್ತನಾಜೆ ಹಿಡಿದು ಪತ್ತನಾಜೆ ಬಂಡ ಬೇಷಡ್ ಲಾಸ್ಟ್ದ 10 ದಿನ ಐಟ್ ಮಾಡಲ್ ಕಣಕ್ ಬಿಜಿಕ್ರೆ ಪೂರೋ ರೆಡಿ ಮಲ್ಪುವ ಉಲಾಯ್ಡ್ ನುಂಗೇಲ್ ಮೀನು ರೆಡಿ ಮಲ್ತೀಪ ಉಲಾಯ್ಡ್ ಉಪ್ಪಡು ಬಚ್ಚಿರು ಗೋಂಜಿ ಪೆಜಕಾಯಿ ಒಂದು ಪೂರ ದಾದೊಂಡ ರೆಡಿ ಮಲ್ತದೀಪ ಆಯ್ತಾ ಉಲಾಯಿ ದೈ ಹೋಗು ತಂಬಿಲ ಆಗೋಡು ಈ ತಂಬಿಲ ಮಲ್ಪನ ಉದ್ದೇಶ ಏನ ಪಂಡ ನಮ್ಮ ಇಡೀ ಕುಟುಂಬದ ಗಲೆಯನ್ನು ಸೇರ್ಪೋಡು ಓಲ್ ಉಲ್ಲೆರಾಗಲೇನು ಪಂಪಿನ ಕೆಲಸ ನಮ್ಮ ಬರ್ಪಿನ ಪೋಪಿನ ಗಲೆ ವಿಷಯ ಮಲ್ಪೋಡು ಅಂಚಾದ ಪ್ರತಿ ಒಂಜಿ ಆಚರಣೆಗಳ ಅರ್ಥ ಉಂಡು ಆ ಅರ್ಥ ತೆರೆದು ನಮ್ಮ ಆಚರಣೆ ಮಲ್ಪೋಡು ಪಂಪಿನ ಪ್ರಧಾನ ಸೀಮಿತ ಅವಧಿ ಕೆಲವು ವಿಷಯ ಮಾತಾನ ಪಂಡೆ ಸಂದರ್ಭಡು ಬಡ್ತಾದ ವಿಷಯ ನಮ್ಮ ವ್ಯಾಖ್ಯಾನ ಮಲ್ಪೋಲಿ. ಧನ್ಯವಾದ ಸರ್. ಎಂಕಲೆ ಈತು ಪೊರ್ತು ಬರ್ತದೆ ಮೂಲ ಇರ್ನ ಒಂಜಿ ಮಸ್ತ್ ವ್ಯಾಲ್ಯೂಯಬಲ್ ಪೊರ್ತು ಬಂದಿನ ಮಲ್ಪ ಐನ್ ಎಂಕಲ್ ನಟ್ಟು ಕಲಿಯಾರು ಈ ಊರದ ಬಗ್ಗೆ ನಮ್ಮ ತುಳುನಾಡದ ಸಂಸ್ಕೃತಿ ಆರಾಧನೆದ ಬಗ್ಗೆ ಅಂಚನೆ ಈ ಜಾಗಕ್ಕೆ ಬೈದಿರ್ಲು ಬತ್ತು ನೆಲೆ ಆತಿನಂಚೆ ಈ ವಿಚಾರದ ಬಗ್ಗೆ ಮಸ್ತ್ ಮಾಹಿತಿ ಕೊರಿಯಾರು ಎಂಕಲ್ನ ಇಡೀ ಕೂಟದ ಪರವಾದಿರೇ ಸ್ವಲ್ಪ ಚಂದ ಆಯ್ತು ಅಂತ. ಧನ್ಯವಾದ ಧನ್ಯವಾದ ಧನ್ಯವಾದ. ಈ ಕೊಡಮಂದೆ ಬೈದೇರ್ಲು ಕುದಿಗ್ರಾಮ ಈ ಒಂಜಿ ಪುಣ್ಯ ಗರಡಿಡು ಅನೇಕ ವರ್ಷದಿಂದ ಚಾಕ್ರಿ ಮಲ್ತೊಂದು ಪುನಗುಲ್ ನಮ್ಮೊಟ್ಟುಗುಲ್ಲೇರು ಈ ಪೊರ್ತುಡು ಅಗಲಿಲ್ಲ ನಮ್ಮ ಅಗಲ್ನೆದಿರ್ಲ ನಿಗಲಿನ ಪರಿಚಯ ಮಲ್ತು ಕೊರ್ರೆಗುಲ್ಲ ನಿಕ್ ಸುರುಕಾದ ಕೊಡಮಂದಾಯನ ಚಾಕ್ರಿ ಮಲ್ಪುನಾರು ಇರ್ನ ಪುದಾರ ರವಿ ಶೆಟ್ಟಿ ಬಂದು ಇರು ಮುಲ್ಪ ಏತ್ ವರ್ಷದಿಂದ ಚಾಕ್ರಿ ಮಲ್ಪುನಾರು ಮೂಲ ಒಂದು ಸ್ಥಾಪನೆ ಆದ ಒಂದು 20ನೇ ವರ್ಷ ಕೊಡಮಂದಾಯನ ನಮ್ಮದು ಬಕ್ಕ ಚಾಕಿರಿ ಮಲ್ಪ ಮಸ್ತ್ ವರ್ಷ 35 ವರ್ಷ ಮಿತ್ತ ಅನ್ಬತ್ತು ಚಾಕ್ರಿ ಮಲ್ಪುನಾರು ನಿಗಲೆ ಬಣ್ಣ ಇಂಚ ಕೊಡಮಂದಾಯ ದರ್ಶನ ಬದ್ದು ಪಂತಿನ ಅಂಚಿನದಲ್ಲ ಕೊಡಮಂದಾಯ ಸ್ವಪ್ನ ಪುರುವಂತುಂಡು ಚಾಕಿರಿ ಮಲ್ತು ಅಂತ ದುಂಬುಡೆ ಅಮ್ಮೇರು ಮಲ್ತು ಅಂತೀರು ಬಂಡಾರ ಬತುಕೋನಾಗ ಕೊಡಮಂದಾಯನ ಚಾಕಿರಿ ಅಮ್ಮೇರು ಐತ ಬೇರೆ ಮತ ಮಲ್ತು ಅಂತೀರು ಆರು ತೀರ್ನೆಟ್ ಬೊಕ್ಕ ಮುಲ್ಪ ಮಾತಿರ ಗಂಧ ಬಸದ ಕೊರತು ಬೊಕ್ಕ ಏನ ಮುಲ್ಪ ಮಲ್ತೀರು ಬೊಕ್ಕ ಮೂರು ಪ್ರತಿಷ್ಠೆ ಆಡುತ್ತೆ ಆವಿಡದಕ್ಕ ಇತ್ತ 20ನೇ ವರ್ಷ నుంచి ಪೂಜೆ ಮಲ್ತೊಂದಿಲ್ಲ ಈರೆ ಚಾಕ್ರಿ ಮೂಲು ಕೊಡಮಂದಾಯ ಬಂದು ಪೂಜೆ ವಾವ ರೀತಿಯ ಪೂಜೆ ಪುರ ಕೊಡಮಂದಾಯ ಪೂತ ಪೂಜೆ ಬೊಕ್ಕ ಇಂಚಿನ ಅಂಗಾರ ಪೂಜೆ ಅಂಗಾರ ಸೋನದ ಬರ್ತದ ಅಂಗಾರ ಪೂಜೆ ಬೊಕ್ಕ ಕೋಲದ ಬರ್ತುಡ ಮಲ್ಪನಾಂಡೇರು ಒಂದು ಬೇಗ ಬರ್ತದ ಚಾಕ್ರಿ ಜಾಸ್ತಿ ಇಪ್ಪುಂಡು ಅದಾಗ ಬರ ಇಂಚ ಮಲ್ಪವರು ಅದಗಲ ಇಂಚನೆ ನಡೆದಂತೆ ಜಾಸ್ತಿ ಬೆಲೆ ಅಪ್ಪುಡು ಮನಸ್ಸು ಪೊಡಿ ಅಪ್ಪುಡು ಸ್ವಲ್ಪ ಪೊಡಿ ಎರಡು ತುರುತಾನಿ ಕೊಡಮಂತಾಯ ಕೋಲತಾನಿ ಬೊಕ್ಕ ಮಧ್ಯಾಹ್ನಗೂ ಪೂಜೆ ಪುರಸ್ಕಾರ ಉಂಟು ಬೊಕ್ಕ ಅಲ್ತ
ಕೊಡಿ ಎರಡು ತುಂಬ ಸುರು ಬಂಡಾರ ಬತ್ತಾರೋಡು ಪಡ್ಡೆಲ್ಲ ಪೋದು ಬಂಡಾರ ಬತ್ತಾರೋಡು ಬೈದರ್ನೆಲ್ಲ ಕೂಡ ಮಂತ ಒಟ್ಟು ಬಂಡಾರ ಬಸತ್ತು ಬಕ್ಕ ಕೊಡಿಯೇರು ಮುಲ್ಪ ಮುತ್ತ ಕೊಡಿಯೇರ್ದಾದ್ರೆ ಅಲ್ಪ ಬೈದರ್ಲ ನಮಗೆ ಕೊಡಿಯಾರೆ ಅವೇ ದಿನ ಬೈದರ್ಲ ಆನಿಯ ಕೊಡಿ ಅವೇನು ಕೊಡಿ ಜಾಪಿನಿ ರಡ್ಡು ಕೊಡ್ದಲ್ಲ ಕಾರ್ಯಕ್ರಮ ಮುಗಿಗಿನ ಕಾಂಡ ಬತ್ತದು ಜಾಪಿನಿ ಕೊಡಿ ಅವು ಪೂರ ಬರ್ತುಲ್ಲ ನಿಗಲು ನಿಷ್ಠೆ ನಿಯಮ ನಿಷ್ಠೆ ಕೊಡ ಈರು ಪನ್ನ ಪಾಸಗುಲು ನಂಚಿನದಲ್ಲ ಅದಾಗ ಕೋಲದ ಪಾಸ ಸುಳ್ಳೋಡ ಕೋಲದ ಬರ್ತುಡು ಈರು ಮುಲ್ಪ ಸತ್ತಿಗದಿ ಸಾಕ್ರಿ ಮೇಲ ಆ ಪೊರ್ತುಗು ಮೂಜಿ ದಿನ ಪಾಸ ಹೊಡೆ ಕುಳ್ಳೋಡ ಪಾಸ ಹೊಡೆ ನಿಗಲ ಪಂಡ ವಂಶ ಪಾರಂಪರ್ಯವಾದ ವೈದಿನ ಅತ ಇರೇಗ ಮೂಲು ಅದಲ್ಲ ಉಂದೆತ್ತಾಗುಲ ಇಡೀ ಬೇಲೆ ಮಲ್ಪುಂಡು ಮುಲ್ಪ ಆಂಡ ಅವು ಇತ ನಮ್ಮನೆ ಗ್ರಾಮದ ಬೇತ ಜನ ನಾಡ್ ನೆಡ್ದು ನಮ್ಮನೆ ಗ್ರಾಮ ಉಳ್ಳದತ ಐಕೆ ನಮ್ಮನೆ ಗ್ರಾಮ ಈರೈಕ ಇರ್ಲ ಕಾಣ ಬೇಗ ಬರ್ತದ ಅಂಜಿನದ ಚಾಕ್ರಿ ನೇಮದ ತಕ್ಕ ಬರುಡೆ ಚಾಕ್ರಿ ಇರ್ ಬೈದರ್ಲ ಇನ್ನು ಪುದನ ರಾಮ ಪೂಜಾರಿ ಇನ್ನು ಪುದನ ಶ್ರೀನಿವಾಸ ಭಂಡಾರಿ ಇರು ಸತ್ಯಗದ ಚಾಕ್ರಿ ಮಾಡ್ತಾರೆ ಇರ್ನ ಮೂಲ ಬೈದರ್ಲ ಚಾಕ್ರಿ ಮಾಡ್ತಾರೆ ಮೇರೆ ಬೈದರ್ಲ ಚಾಕ್ರಿ ಮಾಡಿ ಪ್ರವಾಸದ ಆರೇ ಪೂಜಾ ಪ್ರವಾಸ ಒಂಜಿ 12 ವರ್ಷ ಇರೇಗ ಪನ ಬೈದರ್ಲ ದರ್ಶನ ಇದ್ದಲ್ಲ ನುಡಿ ಬರ್ದು ಅಂಚಿನ ಅಂಡ ಆರ್ನ ಗರಡಿದ ಇಲ್ಲದಾರೆ ಗರಡಿದಿಲ್ಲದಾರೆ ಮುಲ್ಪದ ಗರಡಿದ ನಾನು ಆರ್ನ ಕುಟುಂಬದಲ್ಲಿ ಅದ ಗರಡಿದಿಲ್ಲ ಇತ ಮೂಲ ಬರ್ತದೆ ಮುಲ್ಪದ ಮೂಲೆ ಎತ್ತಿನಾರ ಮುಲ್ಪಂಜಿ ಇರತ್ತೆ 10-12 ವರ್ಷದಿಂದ 12 ವರ್ಷ ಮಾಮೂಲು ಪೂಜಾ ಇರಗ ಕೋಲದ ಸಂದರ್ಭ ಬೊಕ್ಕ ಬೇತದ ಸಂದರ್ಭ ಅಂತ ವ್ಯತ್ಯಾಸ ಇರ್ಕೊಂಡು ಪನಗ ಕೋಲ ಸಂದರ್ಭ ರೈತನೇ ನಿಷ್ಠೆ ಇಪ್ಪಡು ಅಂದ್ ಇರ್ನೊಟ್ಟು ಬೇಲೆ ಒತ್ತು ಚಾಕರಿಗೆ ವಿಜಿನ ಒರಿಯರಿಯಾಗ ಮಲ್ಪರಿಗ್ಲ ಬಂಗ ಊರ್ದಗುಲ್ ಪೂರ ಸಹಕಾರ ಕೊರೊಂದಲ್ಲಿ ಪನ್ನಗ ನಿಗುಲು ಮುಲ್ಪನೆ ಚಾಕರಿ ಮತ್ತು ಪನ್ನ ಮುಟ್ಟದಗುಲೇನ ಅತ್ತ ದೂರ ಬತ್ತ ಚಾಕರಿ ಮಲ್ಪಡ ಪೂರ ಮುಟ್ಟಡೆ ನಿಗುಲ್ ಈ ವರ್ಷ ಮುಂದೆ ಚಾಕ್ರಿ ಮಲ್ದಿನ ಎಂಕಲೆಗೆ ದಾಲಂಜಿ ಅನುಭವ ಆತನು ಮುಲ್ತ ಇಪ್ಪು ಸ್ಥಳ ಜಾಗದ ಕಲೆಗಾರನಿಕ ಕೆಲವು ಅನುಭವ ಆತ ನಂಚಿನ ದಾಲ ಪನ್ಪಿನ ನೆನಕೇಡ್ದಲ್ಲ ಇಪ್ಪು ಒಂಜಿ ನಮ್ಮ ನೇಮ ನಿಷ್ಠೆ ಕುದ್ದಿನ ನಂಗೆ ಏನ ಹಂಡಲ ಗೊತ್ತಾಗ ಏನ ಸಮಸ್ಯೆ ಇತ್ತನಲ್ಲ ಗೊತ್ತಾಗ್ಬಿಡು ಮುಲ್ತ ಒಂದು ಜಾಗದ ಬಗ್ಗೆ ಪನ್ಪಿನಂಡ ಮಸ್ತ್ ವರ್ಷದ ಇತಿಹಾಸ ಉಂಡು ಇಜಿನ ಬೈದರ್ಲನ ಮಸ್ತ್ ಇತಿಹಾಸ ಅವು ಪಂಡಿದ್ದಾರೆ ಮಾಸ್ಟರ್ ಕಡೆ ಅಷ್ಟೊಂದು ಜನ ಪಾಸ ಬಲವರು ಬದ್ದು ಮೂರು ಅವು ಕೋಟಿ ನೇರು ಈ ಕುದಿಗ್ರಾಮ ಈ ಜಾಗ ಬರ್ನಾಗ 2-3 ಹುಡ್ದು ಈ ಕುದಿಗ್ರಾಮ ಜಾಗ ಬರ್ತಿನಾಗ ಮುಲ್ಪ ಮೆಗ್ಗೆ ಚೆನ್ನಾಗಿ ಬಾಜಲ ಅದು ಬಾಜಲ ನಂಗೆ ಅಂಚಿಂಚಿತು ನಂಗೆ ಒಲ್ಪಲ ನೀರು ದಾಸಾಜಿಗೆ ಪಲಯ ಪಂಪಿಗೆ ಮೆಗ್ಗ ಮುಡಾಯಿ ಮೀಟ್ ಈಶಾನ್ಯ ದಿಕ್ಕಡೆ ನಂಗೆ ನೀರದ ಪರಿಮಳ ಬರ್ಕೊಂಡು ಅಲ್ಪ ನಿನ್ನ ಸೂರ್ಯಪಾಡ್ಲ ಅಂಟ ಇರುದು ಆ ಅಂಚಾದ್ರೆ ಅದು ಚೆನ್ನೈ ಅಲ್ಪ ಸೂರ್ಯಪಾಡ್ದು ಬೊಕ್ಕ ಮೆಗ್ಗೆಲ ಒಟ್ಟು ಸೂರ್ಯಪಾಡ್ಯರು ಒಟ್ಟು ಆ ಪಾದೆಯಲ್ಲಿ ಉಡೆತದು ಜಲಧ್ವಜದ ಅಂಚಿದ್ರ ಮಾಮಲ್ಲ ಕಾರ್ಣಿಕ ಪುರುಷರವು ಅಂಚನೆ ಅಲ್ಪ ಜಲಧ್ವಜ ನಾಗಮನ ಸೃಷ್ಟಿ ಮಾಡ್ತೇವೆ ಅಲ್ತು ಬತ್ತದ ಮೂಲ ಪುರಾತನ ಕಾಲದಿಂದ ಒಂಜಿ ರಂಜದ ಮರ ಅವು ಕೋಂಡು ದಾದನ ಬೊಕ್ಕ ಒಂಜಿ ನೆಲ್ಲಿದ ಮರ ಹತ್ತದು ಆ ನೆಲ್ಲಿದ ಮರ ತಮ್ಮದಲ್ಲಿ ನೆಲಾತರಿಗೆ ನೆಲ್ಲಿದ ಮರ ಏತು 100 ವರ್ಷ ಮಿತ್ತದವ ನೆಲ್ಲಿದ ಮರ ಅಲ್ಲಿ ಉಗ್ಗೆಲ್ದ ಐತೆ ಅಡಿ ತೂನಾಡಿ ಪಾದೆ ಆಡಿ ಪಾದೆ ಮಗಲ್ ಪಾದೆನ ಬರುತ್ತದೆ ಅವೇಲೆ ನಮ್ಮ ಕೊಟ್ರೆ ಬಾಡ್ರೆ ದೈತ ಕೆಸರ್ ಕಲೆ ಪುಂಡಲ ಆಲಿ ಕೈಟೇ ತಲೆ ಉಂಡ ಕೈಟಗಲಿ ಇತಿಹಾಸ ಬೇಟೆ ಇರಲ್ಲ ಯಾನೆ ಯಾರಿಗಳು ಕಿಲಿ ಮತ್ತೆ ದಲ ಉಂಡಿಜಿ ಅಲ್ಪ ಅಲ್ಪ ಕಲ್ಲು ಕಲ್ಲಲ್ಲಿ ಪೊಂಜು ಮತ್ತೆ ಮುಟ್ನ ಒಂದು ಅಷ್ಟಮಿದ ಉಡಾರಿಗೆದ ಬಗ್ಗೆ ಅನ್ಪುನ ಅವು ಮೊಗಲೆ ಮಗಲದಲ್ಲಿ ಐನ್ ಸೇರಿತ ಉಡಾರಿಗೆ ಅವರೇ ಊರ್ನ ಬೇತೆ ಗರಡಿ ನಮ್ಮ ಕುದಿಗ್ರಾಮ ಗರಡಿ ಮಾತ್ರ ಒಂದೊಂದು ಗರಡಿ ವಿಶೇಷ ಮಲ್ಪನವ್ರು ಪೂರ ನೇರ್ಲ ಪೂರ ಪಾಸಗುರು ಉಡಾರಿಗೆ ಮಲ್ಪಡ್ದು ಚಾಕಿ ಮಲ್ಪನವ್ರು ಪೂರ ಪಾಸಗುರು ಐನ್ ಸೇರಿತ ಉಡಾರಿಗೆ ಮಲ್ತದೆ ಚಂದ್ರದೇವರು 3ನೇ ಒಕ್ಕ ಮೂಲು ಅಗೆಲ್ ಬಲತರ ಅಷ್ಟಮಿದಾನಿ ಅಷ್ಟಮಿದಾನಿ ಅಗೆಲ್ ಪಾಡೋರು ಮತ್ತೆ 4 ತಾರದ ಪೇರ್ ಐಕ್ ಬೆಲ್ಲ ಉಪ್ಪು ಪಾಡ್ರಿ ದಾಲ ಪಾಡ್ರಿ ಅವೇನ್ ಬಲತದೆ ಪ್ರಾರ್ಥನೆ ಮಾಡ್ತಾರೆ ಅವು ವಾ ಉದ್ದೇಶ ವಾ ಕಾರಣ ಪಾಸ ಬಲವರು ಬೈನೆ ಕತ್ರ ಈ ಜಾಗ ಬರ್ನಾಗ ಕೋಟಿ ಜನ ಅವಳು ఒక ಪಾಸ ಕರ್ಪರೆಗೆ ಮುಲು ಅಗಲೆಗೆ ಅಷ್ಟಮಿದಾನಿ ಬಲಸಿನ ಚಿತ್ತಿನ ವ್ಯವಸ್ಥೆ ನಿಗಲ್ನ ಈ ಜಾಗಕ್ಕೆ ಬರ್ತದೆ ಎಂಕಲಿಗೆ ನಿಗಲ ಒಂಜಾತ್ ನಿಗಲ್ನ ಒಳ್ಳೆಡಿಪ್ಪುನ ಚಿತ್ತಿನ ಏನು ನೆಂಕಲ್ ನೋಟ್ಟು ಪಟ್ಟಣಕ್ಕೆ ಎಂಕಲಿಗೆ ಜಾಗದ ಒಂಜಿ ಎಂಕಲ್ ಒಂಜಿ ಈ ವಿಡಿಯೋಗು ಮಲ್ಪರೆ ಅವಕಾಶ ಮಾತು ಬರ್ನೇಕ್
ನಿಗಲಿಗ್ಲ ಈ ಊರದಾಗಲಿಗ್ಲ ಇಂದಿನ ಆಡಳಿತ ಮಂಡಳಿ ಇಗ್ಲ ಮಾತೆರಿಗ್ಲ ಸೊನ್ನೆ ಸಂದಾಯ್ತ ಮತ್ತು